ಉಳ್ಳಾರು ಮಾತೆರ್ಲ ಕುಸಿಟ್ಟು ಉಳ್ಳಾರು ಅಂದೆನ್ವೆ ಯಾನ್ಲ ಉಳ್ಳೆ ಬೊಕ್ಕ ಯಾನ್ ಇನಿ ಒಂಜಿ ನಮಕ್ ಮಸ್ತ್ ಉಂದುಲ ಮುಖ್ಯವಾಯಿನ ವೀಡಿಯೋ ಮಸ್ತ್ ಪಂಡ ಮಸ್ತ್ ಬೋಡಾಯಿನಂಚಿನ ನಮಕ್ ಇಲ್ಲಾಲ್ ದಿನನಿತ್ಯ ನಮ್ಮ ಒಂದು ಇಲ್ಲಾಲ್ ದಿನೋಲ ನಮ್ಮ ಕುಂಟಾರ್ದ್ವ ಅವಲ ಎಂಜಿನ ಗೊತ್ತುಂಡೆ ಮಸ್ತ್ ಜೋಕುಲ್ನ ಕುಂಟು ನಮಕ್ ಮಸ್ತ್ ಪಂಡ ಅಕ್ಕಲ್ನ ಯೂನಿಫಾರ್ಮ್ ಪೂರ ಜೋಕುಲ್ನ ಮಸ್ತ್ ಕುರೆ ಮಲ್ತೊಂದು ಬರ್ಪೇರು ಬನ್ನಾಗ ಅವು ಹೆಂಗೆ ಗೊತ್ತುಂಡೆ ಎನ್ನ ಜೋಕುಲ್ನ ಲಂಚೇನೆ ಅಂಚ ಗೊಬ್ಬುದು ಪೂರ ಮಸ್ತ್ ಕುರೆ ಆಪುಂಡು ಜೋಕುಲ್ನ ಅಂಚಾದ ಐನ್ ನಮಕ್ ಹೆಚ್ಚಾದ ವಾಷಿಂಗ್ ಮಿಷಿನ್ ನಮ್ಮದೇ ತೊಂಡಲ್ಲ ಐಟ್ ಕುಂಟು ಹೆಚ್ಚಾದ ಏರ್ಲ ಪಾಡು ಜೇರು ಪಾಡು ಮಂದೇರಿ ಮಾತ್ರ ಬೆಡ್ಶೀಟ್ ಪೂರ ಐಟ್ ಪಾರು ತರ್ದುವೇರು ಕುಂಟುಲ ಅರ್ಧೋಡುಂದು ಆಪುಂಡು ಅಂಡ ಕೋಲಾರ್ದ ಪೂರ ಜೋಕುಲ್ನ ಕುರೆ ಪೋಪುಜ್ಜಿ ಮಲ್ನಾಕಲ್ಲ ನಂಚೇನೆ ಎನ್ನಲ ಮಗನ ಕೋಲಾರ್ದ ಕುರೆನೇ ಪೋಂದಿಜ್ಜಾಂಡು ಮಸ್ತ್ ಎಂಕ್ ಕಿರಿಕಿರಿ ಅವ ಉಂತುಂಡು ವಾಷಿಂಗ್ ಮಿಷಿನ್ದ ತೊಂಡಲ್ಲ ನಮಕ್ ಕುಂಟು ಕಲ್ಲುಡು ಅರ್ಧೋಡತ್ತಂದು ಆ ಒಂದಿತ್ತುಂಡು ಏತು ಪಂಡಲ ಒಂಜಿ ಕ್ಲೀನ್ ಆಯ್ಜಿಂದ ನಮಕ್ ಅವು ಬೇಜಾರಾಪುಂಡು ವಾಷಿಂಗ್ ಮಿಷಿನ್ ಬುಡ್ಚಿತ್ತುಂದು ಆಪುಂಡು ಅಂಚ ಆಪುಂಡು ಬೆಡ್ಶೀಟ್ ನಮ್ಮ ದಿನೋಲ ಬೆಡ್ಶೀಟ್ ಅರ್ಧ ಜದ ಅಲ್ಲ ಎಪ್ಪಗುಲರ ಅರ್ಧ ನಂಚ ಅಂಚದುಪ್ಪುನಾಗ ನಮಕ್ ದಿನೋಲ ಕುಂಟಾರ್ದುನೇಕ ಕೈಟ್ ನಮ್ಮನ್ನ ಕುಂಟು ವಾಷಿಂಗ್ ಮಿಷಿನ್ ಪಾರ್ದು ನಮ್ಮನ್ನ ಪೂರ ಬೇಲೆ ಒಂದಿಪ್ಪುಂಡು ಇಲ್ಲದ ಅಡಿಗೆ ನೆಲೊಚ್ಚುನ ಬಾಜಂದೆಕ್ಕುನ ಒಂದು ಪೂರ ಬೇಲೆ ಆಪುಂಡು ಐತಡೇಟು ಒಂಜಿ ಕುಂಟಾರ್ದಲ್ಲ ಆಪುಂಡು ಆಯ್ತು ಅಂಚ ಐಕೋಸ್ಕರ ಯಾನು ಒವ್ವು ಸರ್ಪುದ ಪೊಡಿ ಪೂರ ಕನತ್ತೆ ಮಸ್ತ್ ಕಾಸ್ಟ್ಲಿದ ಏತು ಕಾಸ್ಟ್ಲಿದ ಸರ್ಪುದ ಪೊಡಿ ಕನತ್ತುಂಡಲ್ಲ ಕೋಲಾರ್ದ ಪೂರ ಕುರೆ ಪೋಂದೆ ಇಜ್ಜಾನ್ ಬೇಜಾರ ಒಂದಿತ್ತು ನಿಂಗೆ ಅಂಚಾದಿತ್ತು ಒಂಜಿ ಲಿಕ್ವಿಡ್ ಕನ ಇದೆ ಯಾನು ಐಟ್ ಭಾರಿ ಸೋಕು ಬುರ್ದು ಭಾರಿ ಸೋಕು ಕುರೆ ಪೋಪುಂಡು ಅವು ಲಿಕ್ವಿಡ್ ದಯಾನ್ ನಿಕ್ಲೆ ವೀಡಿಯೋ ಮಲ್ತದ್ದು ಪಾಡುವೆ ಅವು ತೂಲೆ ನಿಕುಲು ನಮಕ್ ಯೂನಿಫಾರ್ಮ್ ಜೋಕುಲ್ನ ಬೊಕ್ಕ ಅಂಜೋನಕ್ಲ ಪ್ಯಾಂಟ್ ತಿರ್ತುಡು ಪೂರ ಕುರೆ ಪೋಂಡು ಎನ್ನ ಮಗನ ಅರ್ನ ಲಂಚೇನೆ ಕೋಲಾರ್ದ ಪೂರ ಕುರೆ ಪೋಂದಿಜ್ಜಾಂಡ್ ಐತೆ ಭಾರಿ ಸೋಕುಡು ಕುರೆ ಪೋಪುಂಡು ಒಂಚೂರು ಪಾಂಡ ಆಂಡ್ ಸರ್ಪದ ಪೊಡಿ ಪಾರ್ದು ಬೊಕ್ಕ ಈ ಲಿಕ್ವಿಡ್ ಒಂಚೂರು ಪಾಂಡ ಆಂಡ್ ಐ ಕೆಚ್ಚೊಪ್ಪುಜಿ 100 ರೂಪಾಯಿದು ಉಲ್ಲ ಐಕ್ಲ 1 ರೂಪಾಯಿ ನಮಕ್ ಪಿರ ತಿಕ್ಕೊಂಡು 100 ರೂಪಾಯಿ ಒಪ್ಪುಜಿ ಆಂಡ್ಲ ಮಸ್ತ್ ಸಮಯ ಬರ್ಪುಂಡು ಹೆಂಗಾಪುಂಡು ಒಂಜಿ ತಿಂಗಳು ಬರುವೊಂದು ಮಲ್ಲೊಂಡು ಲಿಕ್ವಿಡ್ ಯಾನಿಕ್ಲೆ ತೊಚಿಪಾವೆ ಏತ್ ಮಲ್ಲೊಂಡು ಒಂದು ನಿಕ್ಲೆ ತೂಲೆ ಬಲ್ಲ ಐಕೆ ಏತ್ ಪಾಡೋಡು ಅವು ಕುಂಟಾರ್ದನಾಗ ಅವು ಲಿಕ್ವಿಡ್ ನಮಕ್ ಏತ್ ಪಾಡೋಡು ಒಂದುಲ ಉಂಡು ಈತೇ ಪಾಡೋಡು ಉಂಡು ಸರ್ಪದ ಪೊಡಿ ಪಾಡೋಡು ಅಂಡಲ ಒಂದುಲ ಪಾಡ್ದು ನಮ್ಮ ನನ್ನೇರ ದಿವೋಡು ಕುಂಟುನುಂಡತೆ ವಾಷಿಂಗ್ ಮಿಷಿನ್ ಪಾಡ್ದು ಹೊರನೆ ಸರ್ಪು ಬಾರ್ದು ಈ ಲಿಕ್ವಿಡ್ ಬಾರ್ದು ಹೊರನೆ ಅರ್ದುನತ್ತು ನಮ್ಮ ನನ್ನೇರ ದಿವೋಡು ನನ್ನೇರ ಪಾಡೋಡು ಐಟೆ ಸರ್ಪು ಬಕ್ಕ ಈ ಲಿಕ್ವಿಡ್ ಬಾರ್ದು ನಮ್ಮ ಕುಂಟಾರ್ದನಾಗ ಎಂಚ ತೋಲೆ ಸರ್ಪುಡು ಬಾರ್ದೀಪ ಅಂಚೇನೆ ಯಾನ್ ಕಾಂಡೆ ಒಂಜಿ ಒರ್ಮ ಗಂಟೆನಾಗ 10 ಗಂಟೆನಾಗ ಪಾಡಿ ಅಂಡ 4 ಗಂಟೆ ಕುಂಟಾರ್ದನು ಇಜನ್ನ ನನ್ನ ತೆಡ್ಲು ಬರ್ಸೋದ ಟೈಮ್ ತೋಲೆ ಅಂಚಾದುಪ್ಪನಾಗ ಬೇಗ ಒಂಜಿ ಎನ್ಮಾಂಟೆ ಪಾಂಡ ಮಧ್ಯಾಹ್ನ ಕುಂಟಾರ್ದಲೆ ನನ್ನೇರ ಪಾಡ್ಲೆ ಐಟೆ ನನ್ನೇರ ಪಾಂಡಾನು ವಾಷಿಂಗ್ ಮಿಷಿನ್ ದುಲಾಯ ನನ್ನೇರ ಪಾಡ್ದು ಐಡ್ದು ಬೊಕ್ಕ ಕುಂಟಾರ್ದು ಐಡ್ದು ಬೊಕ್ಕ ಮಿಷಿನ್ ಚಾಲ್ ಮಲ್ತುಂಡಾಂಡು ಐಟೆ ನನ್ನೇರ ಪಾಂಡಾಂಡು ಬಲ್ಲೆ ನಮ್ಮ ನಿಕ್ಲಿಗೆ ಅವು ಲಿಕ್ವಿಡ್ ಅಂದಲೇ ಅಂತ ಹಚ್ಪಾವೆ ನಿಕ್ಕುಲು ಅವೇ ಕನ್ನಲೆ ಅವು ಲಿಕ್ವಿಡ್ ಒಂಜಿ ತಪ್ಪ ಹಚ್ಚಿ ಪೂರ ಕುಂಟುಲ್ಲ ನಮಕ್ ವಾಷಿಂಗ್ ಮಿಷಿನ್ ಅರ್ಧರೆ ಹಾಪುಂಡು ಭಾರಿ ಕ್ಲೀನ್ ಹಾಪುಂಡು ಭಾರಿ ಶೋಕ ಹಾಪುಂಡು ಅಂಚ ಬಲ್ಲೆ ನಿಕ್ಲಿಗೆ ನಾವು ಲಿಕ್ವಿಡ್ ಉಂದೆ ನಿಕ್ಲಿಗೆ ತೊಚ್ಪಾವೆ ಕುಂಟು ಮಸ್ತ್ ಉಂಡು ಈತು ಕುಂಟು ಉಂಡು ನೆಕ್ಕೆ ಅಂದು ನೀರು ಬಿಡ್ಪೆ ನೀರು ಬಿಡ್ದಾಯೇನೆ ಲಿಕ್ವಿಡ್ ತೋಲೆ ನೆನ್ನ ಪಾಡುಂಡ ಭಾರಿ ಸೋಕು ಬುರ್ದು ಮಸ್ತ್ ಸೋಕು ನಮಕ್ ಕುರೆ ಪೋಪುಂಡು ಭಾರಿ ಸೋಕು ಆಪುಂಡು ಕುಂಟು ಪೂರ ಮಸ್ತ್ ಸೋಕು ಆಪುಂಡು ನಿಕ್ಲಿಗೆ ಇಂಚ ಗೊತ್ತಾವ ಅಂದು ಯಾನು ಪತೊಡಿ ಸತ್ತಗ ಇಂಚ ಗೊತ್ತಾಪುಜ್ಜಿ ಯಾನು ನಿಕ್ಲಿಗೆ ವೀಡಿಯೋ ನೆತ್ತ ಮಲ್ತದೆ ಪಾಡುವೆ ಆಂಡ ನಿಕ್ಕುಲು ಈ ಲಿಕ್ವಿಡ್ನ ಖಂಡಿತವಾದಲ ಕನಪಾಲೆ ಜೋಕುಲ್ನ ಕುರೆ ಉಂಡತೆ ಮಸ್ತ್ ಜೋಕುಲ್ನ ಅಂಗಿ ಉಂಟದ ಕುರೆ
ಭಾರಿ ಶೋಕು ಪೋಪುಂಡು ಕೋಲಾರದ ಕೂಡ ಕುರೆ ಪೋಪುಂಡು ಎಂಕ ಒಂದಿತ್ತಂಡು ನಮ್ಮ ಒಂದು ವಾಷಿಂಗ್ ಮಿಷಿನ್ ಕಂತದಲ್ಲ ಪಿದಯಾರ್ದುನ ಪರಿಸ್ಥಿತಿ ಬೊಕ್ಕಲ ಎತ್ತು ಬಂಡಲ ಈ ಅಂಜೋಕುಲ್ನ ಬಾಲ್ಯದ ನನ್ನ ಮಗನ ಪ್ಯಾಂಟ್ದ ಕೋಲಾರದ ಪೂರ ಕುರೆ ಪೋಂದಿಜ್ಜಾನೆ ಅನ್ ಪಿದೈಡೇ ಕೊನೋದು ಹೆಚ್ಚಾದ ಅರ್ಧೊಂದಿತ್ತೆ ಕುರೆ ಪೋಪು ಜತ ಅಂದಿತ್ತು ಭಾರಿ ಸೋಕು ಕ್ಲೀನ್ ಹಾಕೊಂಡು ನೆಕ್ ಎಂಜಿನ ಗೊತ್ತುಂಡೆ ಒಂದೇ ಚಮಚ ಏತ್ ಸ್ಪೂನ್ ಉಡು ಒಂಜಿ ಸ್ಪೂನ್ ಪಾಂಡೆ ಯಾವುಂಡು ಮಲ್ಲ ಅಂಡ ಒಂಜೇ ಸ್ಪೂನ್ ಯಾವುಂಡು ಬೊಕ್ಕ ಎಲ್ಲ ಸ್ಪೂನ್ ಅಂಡ ಒಂಜಿ 2 ಚಮಚ ಬೋಟ್ ಹಾಕೊಂಡು ಅಂಚಾದ ಪುನಃ ಭಾರಿ ಸೊಕ್ಕುರೆ ಪೋಪುಂಡು ನಿಕುಲು ಈ ಲಿಕ್ವಿಡ್ ನಿಕುಲು ಕನತ್ತದ ಕುಂಟಾರ್ದಿಯಾರ್ನಂಡ ಗ್ಯಾರಂಟಿ ನಿಕುಲು ಅಂದಂದು ಮನ್ವಾರ ಅವತ್ತಂದ ಕಮ್ಮೆನ ಲಂಚೇನು ಉಂಡು ಈ ನಮ್ಮ ಕಂಪಾರ್ಟ್ ಬಾರ್ದು ಅರ್ಧ ಅದು ಲಂಚೇನೆ ಕಮ್ಮೆನ ಉಂಡು ಅವಲ ಯಾನ್ ಪಾಡುವೆ ಹೆಂಗೆ ಕಂಪಾರ್ಟ್ ಪಾಡ್ಜಿಂದಂಡ ಒಂಥರ ವಾಷಿಂಗ್ ಮಿಷಿನ್ ಪಾಡಿನ ಕುಂಟು ಒಂಥರ ಈ ಮರಿಯಲೋಗು ಪೂರ ಒಂಥರ ಘಾಟು ಬತ್ತಿಲಕ ಹಾಕೊಂಡು ಅವಲ ಪಾಡೋಡು ಹಾಕೊಂಡು ಮಸ್ತ್ ಕಮ್ಮೆನ ಬರ್ಕೊಂಡು ಜೋಕುಲು ಪೂರ ಸಾಲೆ ಪೂರ ಪೋನಾಗ ಇಲ್ಲ ಪಾಡ್ದೆ ಕುಂಟಾರ್ದಲೆ ನಿಕುಲು ನೆತ್ತ ವೀಡಿಯೋ ಕೂಡ ಏನು ಮಲ್ತದ ಪಾಡುವೆ ಒಂದು ಭಾರಿ ಕ್ಲೀನ್ ಹಾಕೊಂಡು ಕುಂಟುಲ್ಲ ಭಾರಿ ಸೊಕ್ಕ ಹಾಕೊಂಡು ನಿಕುಲು ಟ್ರೈ ಮಾಡ್ತದೆ ತೋಲಿ ಮಸ್ತ್ ಕಡಪುರ್ಲೆ ಫ್ರೆಂಡ್ಸ್ ಈ ವಿಡಿಯೋನ ಮಸ್ತ್ ಶೇರ್ ಮಲ್ಪುಲೆ ಮಸ್ತ್ ಜನಕ್ಕೆ ಈ ವಿಡಿಯೋನ ಕಡಪುರ್ಲೆ ನಿಗಾಂಟು ನಮ್ಮ ಮಾತೆರ್ಲ ಒಂಜಿ ವಾಷಿಂಗ್ ಮಿಷಿನ್ದೆ ಕುಂಟಾರ್ದಲ ಕಾವಾಡು ಮಸ್ತ್ ಈ ವಿಡಿಯೋನ ಶೇರ್ ಮಲ್ಪುಲೆ ಫ್ರೆಂಡ್ಸ್ ಮಸ್ತ್ ಜನ ಕಡಪುರ್ಲೆ ಯಾನ್ ಏತ್ ಪಾಡ್ನು ಏತ್ ನೆನ್ನು ಪಾಡುವೆ ದಾದ ಪಂಡದು ನಿಕ್ಲಿಗೆ ಅಂತ ತೋಚ್ಪಾವೆ ಅಂತೂ ನೆತ್ತ ವೀಡಿಯೋಲ ಏನು ಮಲ್ತದ ಪಾಡುವೆ ತೂಲೆ ರೇಟು ತೂಲೆ ನೆಕ್ ಖಾಲಿ 90 ರೂಪಾಯಿ ಮಸ್ತ್ ಮಲ್ಲ ಉಂಡು ಒಂದು ಲಿಕ್ವಿಡ್ ಮಸ್ತ್ ಮಲ್ಲ ಉಂಡು ಅಂಚಾದಿ ಪುನಗ ಒಂದು ದಯಬಂಡ ಒಂಜಿ ತಿಂಗೋಲು ಮುಟ್ಟ ಬರ್ಪುಂಡು ನೆನ್ನು ನಿಕುಲು ಓಲ್ಲ ಮೆಡಿಕಲ್ಡ್ ಓಲ್ ಪೋದು ಕೇಂಡಲೊಂದು ತಿಕ್ಕೊಂಡು ನಮಕ್ ಸ್ಟೋರುದ ಅಂಗಡಿ ಮಲ್ಲ ಮಲ್ಲ ಅಂಗಡಿಲೆಲ್ಲ ಒಪ್ಪುಂಡು ಮೆಡಿಕಲ್ಡ್ ಒಪ್ಪುಂಡು ಈ ಒಂದು ಲಿಕ್ವಿಡ್ ಮಸ್ತ್ ಒಂಜಿ ತಿಂಗೋಲು ಬರ್ಪುಂಡು ದಯವಂಡ ಮಸ್ತ್ ಮಲ್ಲ ಉಂಡು ಅಂಚ ಒಂಜಿ ಅರ್ಧ kg ಮುಟ್ಟ ಉಂಡು ಎಂಕ್ ಮುಗ್ಗಿಂಡು ಸುಮಾರು ಯಾನ್ ಕನತ್ತದ ಒಂಜಿ 10-15 ದಿನ ಆಂಡ್ ನನಲ ಒಂಜಿ 15 ದಿನ ಮುಟ್ಟ ನನಲ ಬರ್ರು ಒಂಜಿ ಚಮಚ ಪಾಡೋಡು ಯಾನ್ ನಿಕ್ಲೆ ಏತ್ ಪಾಡ್ನುಂದುಲೆ ಯಾನ್ ಪನ್ಪೆ ನೆನ್ನೆ ಏತ್ ಪಾಡೋಡು ಒಂದುಲೆ ಅಂತ ತೋಚ್ಪಾವೆ ನಿಕ್ಲೆಗೆ ನಿಕ್ಕುಲೆ ತೂಲೆ ಕೋಲಾರದ ಕೂರೆ ಮಸ್ತ್ ಸೋಕು ಕ್ಲೀನ್ ಹಾಪುಂಡು ಅಂಚಾದ ಬಲ್ಲೆ ನಿಕ್ಲೆಗೆ ಯಾನ್ ಏತ್ ಪಾಡೋಡು ಒಂದು ಯಾನ್ ಪನ್ಪೆ ತೂಲೆ ಸರ್ಪದ ಬೊಡಿಲ ಪಾಡೋಡು ಸರ್ಪದ ಬೊಡಿ ಬಾರ್ಜಿಂಡ ಹಾಪುಜ್ಜಿ ಸರ್ಪದ ಬೊಡಿ ಒಂಜಿ 3 ಚಮಚ ಪಾಡೋಡು ನಮ್ಮನೆಕ್ಕೆ ಇಜಿಂದ ಏನು ಸರ್ಪದ ಬೊಡಿ ಜಿಂಜ ಪಾಡು ಒಂದಿತ್ತೆ ಅವು ಲಿಕ್ವಿಡ್ ಪಾಡಿನರ್ದಾದ್ರೆ ಮುಜೆ ಚಮಚ ಯಾವುದು ಇಜಿಂದ ಯಾನು 5 ಚಮಚ ಸರ್ಪದ ಬೊಡಿ ಪಾಡು ಒಂದಿತ್ತೆ ತೋಲೆ ಒಂದು ಮಲ್ಲ ಚಮಚ ನೆಟ್ಟು ನಮ್ಮ ಮಲ್ಲ ಉಂಡೊಂದು ನೆಟ್ಟು ಒಂಜಿ ನಿಲೀಕೆ ಪಾಂಡ ಯಾವುಂಡು ಅಂದರೆ ಈತ ಪಾಂಡ ಯಾವುಂಡು ಒಂದು ಮಲ್ಲ ಚಮಚ ಹಾರ್ದೊಂಚೂರು ಇಂಚ ನನೆಯರ ಬಿಡ್ಲೆ ಇಂಚ ನನೆ ಉಡು ಸೋಪು ನನೆಯದ್ದು ಅವು ಸರ್ಪುಲಂದು ಒಟ್ಟಿಗೆ ನನೆಯರ ಬಿಡೋಡು ಐದೊಕ್ಕ ನಮ್ಮ ಅರ್ಧನಾಗ ತೂಲೆ ಸೋಕು ಕುರೆ ಪೋಪುಂಡು ತೂಲೆ ನನೆಯರ ಬುಡ್ಚಿನ್ನ ಮಾತ್ರ ಕುರೆ ಪೋಪುಜಿ ನನೆಯರ ಬಿಡೋಡು ಒಂಜಿ 2-3 ಗಂಟೆ ಅಂಡಲ ಕುಂಟು ನನೆ ಓಡು ಒಂಜ ಮುಚ್ಚಾಲ್ದಿದ್ದು ನನೆಯರ ಬಿಡ್ಲೆ ಐದೊಕ್ಕ ಏನು ಐದು ಬೊಕ್ಕ ರಡ್ಡನೇ ಸರ್ತಿ ಕುಂಟ ಅರ್ಧದ ಆಯ್ನೆರ್ದು ಬೊಕ್ಕ 3ನೇ ಸರ್ತಿ ಅರ್ಧನಾಗೆ ಅನ್ನೊಂದು ಕಂಫರ್ಟ್ ಪಾಡ್ನು ಭಾರಿ ಸೋಕು ನೆತ್ತಲ್ಲ ಕಮ್ಮೆನ ಭಾರಿ ಸೋಕುಂಡು ಒಂದು ಪಾಡುವೆನ ಕಂಫರ್ಟ್ ಪಾಡ್ಜಿಂದಂಡ ನಮ್ಮ ಕಾತು ಒಂಜಿ ಒಂದು ಕುಂಟು ಕಮ್ಮೆನ ಬರ್ಪುಜಿ ಬೊಕ್ಕ ಅವು ಲಿಕ್ವಿಡ್ ಭಾರಿ ಕಮ್ಮೆನ ಉಂಡು ತೊಂದರೆ ಇಜ್ಜಿ
ಎಂದು ಪಾಂಡ ಮಸ್ತ್ ಕ್ಲೀನ್ ಹಾಕೊಂಡು ಕುಂಟು ಅಂಚಾದ ಉಪ್ಪು నాకు ವಾಷಿಂಗ್ ಮಿಷಿನ್ ನಮ್ಮದೇ ತೊಂದಾಯಕ್ಕ ಕೈಟ್ ಕುಂಟಾರ್ದೊಡಂದು ಇಜ್ಜಿ ದಾಯ ಬಂಡ ಎಡ್ಡೆ ಹಾಪುಂಡು ಒಂಚೂರು ನಮ್ಮನ ಬೇತ ಬೇಲೆ ಹಾಪುಂಡು ಐಕ್ಯ ಅನ್ ಬಂಡಿನಿ ಇಲ್ಲದ ಮಾತ ಬೇತ ಬೇಲೆ ಹಾಪುಂಡು ನಮಕ್ ವಾಷಿಂಗ್ ಮಿಷಿನ್ ಕುಂಟಾರ್ದಾರ ಬಾಂಡ ಕಿರಿಕಿರಿ ಇಪ್ಪು ಜರ್ದೊಂದು ಎಪ್ಪುಂಡು ಐತಾತಿಗೆ ಅಂಚ ಅಂದುಲ್ಲ ಒಂಜಿ ಚಮಚ ನೆನ್ನು ಬಾಂಡೆ ಒಂದು ಚಮಚ ಒಂಚೂರು ಒಂದು ಸಾರಿ ಒಂಜಿ ಚಮಚ ಬೊಡ್ಚಿ ನೆನ್ನು ಒಂದು ಚಮಚ ಅವು ಲಿಕ್ವಿಡ್ ಬನ್ಯಾನ ಒಂಜಿ ಚೂರು ರಡ್ಡು ಬೊಟ್ಟ ಬಾಂಡೆ ಉಂಡು ರಡ್ಡು ಸರ್ತಿ ಲುಂಬು ದಾಯಿನಿ ಮೂಜನ ಸರ್ತಿ ಲುಂಬುನಾಗ ಮೂಜನ ಸರ್ತಿ ಕೂಡ ಐಟೆ ಮಿಸಿಂಡೆ ಕುಡೋರ ನಮ್ಮ ಚಾಲ್ ಮಲ್ಪನಾಗ ಒಂಜಿ ರಡೇ ಬೊಟ್ಟು ಬಾಂಡೆ ಉಂಡು ಭಾರಿ ಕಮ್ಮೆನ ಬರ್ಪುಂಡು ಲಾಸ್ಟ್ ಜೋಕುಲ್ನ ಪೂರ ಕುಂಟಾರ್ದಾರೆ ಬೊಕ್ಕ ನಮ್ಮ ಏರ್ನಲ್ಲ ಮಲ್ಲಾಕಲ್ನ ಅಂಜೋನಾಕಲ್ನಲ್ಲ ಎನ್ನ ಮಗನ ಮೆರ್ನ ಪೂರ ಕುಂಟು ವಾಷಿಂಗ್ ಮಿಷಿನ್ ಅರ್ದುನು ನಮಕ್ ವಾಷಿಂಗ್ ಮಿಷಿನ್ ವರದೆ ತೊಂದಾಯಿನಿ ಕೈಟ್ ಅರ್ದುನ ಬೇಲೆ ಉಪ್ಪಾರ ಬಲ್ಲಿ ಐಟೆ ಪೂರ ಕುಂಟ ಅರ್ದೋಡು ದಾದಕ್ಕೆ ಬಂಡೆ ಕರೆಂಟ್ ಬಿಲ್ ಬತ್ತಂಡ ಬರ್ಪುಂಡು ದಾದ ಮಲ್ಪುನು ಅರಿಕ್ ರೇಟ್ ಹೆಚ್ಚಾಪುಂಡು ಬಂಡದು ನಮ್ಮ ಒನಸು ಮಲ್ಪ ಅಂದದಲ್ಲ ಕುಲ್ಲು ಜಾನೆ ವರ್ಷ ರೇಟ್ ಹೆಚ್ಚಾ ಒಂದೇ ಹೋಪುಂಡು ಅಂಡೆಂಗ್ಲು ಒನಸು ಮಲ್ಪ ಅಂದ ಕುಲ್ಲು ಜಾತೆ ಅಂಚ ರಗಲೆಜ್ಜಿ ಒಂಜಿ ಕುಂಟು ಬರ್ಸೋ ಪೂರ ಪಿದಾಯ್ಬೋದು ಅರ್ಧ ಅರ್ಲ ಬಂಗ ಹಾಪುಂಡು ಅದಕ್ಕೋಸ್ಕರ ನಮ್ಮ ನೆಟ್ ವಾಷಿಂಗ್ ಮಿಷಿನ್ ಅರ್ಧಂಡ ರಗಲೆ ಪೂಜೆ ಪಂಡ ಹೊರ್ತಿಗೆ ಪೂರ ಬೇಲೆ ಆವಡು ಇತ್ತೆ ಯಾನಿಲ್ಲಡಿಲ್ಲ ಅಂಡ ಬೇತಾಕಲು ಪೂರ ನಮಕ್ ಪೂರ ಕೆಲಸ ಓಪುನ ಪೊಂಜೋನಕಲು ಜಾಸ್ತಿ ಇಪ್ಪುವೇರು ಅಕ್ಲೆ ಪೂರ ಒಂದು ಅಡಿಗೆ ದಾನಾಗ ಒಂದು ಒಂಜಿ ವಾಷಿಂಗ್ ಮಿಷಿನ್ ಕುಂಟು ಪೂರ ಅರ್ಧ ದಾನ ಅಂಡ ಅಕ್ಲೆ ಟೆನ್ಷನ್ ಇಪ್ಪು ಜಿಜಿನ ಬತ್ತಲ ಕುಂಟ ಅರ್ಧೋಡೆ ಅಂದ ಅಪ್ಪನ ಪಾಪ ಪಿದಾಯ ಬೇಲೆ ಮಲ್ತದು ಕೂಡ ಇವುಲ್ಲ ಇಲ್ಲದೊಲ್ಲ ಇಡ್ಲ ಮಾತ ಬೇಲೆಲ್ಲ ಮಲ್ಪೋಡು ಪಿದಾಯ ಇಲ್ಲದೊಲ್ಲ ಏತ್ ಬೇಲೆ ಉಂಡು ತೋಲೆ ನೆಲ ಹಚ್ಚುನ ಬಾಜಂದೆಕ್ಕುನ ಕುಂಟಾರ್ದುನ ಅಡಿಗೆ ಮಲ್ಪುನ ಪೂರ ಸುಲಭ ಅಜ್ಜಿ ಮಸ್ತ್ ಬೇಲೆ ಉಂಡು ಪನ್ಪುನು ಏತುಂಡು ಒಂದು ಪೊಂಜೋನಕ್ಲನ ಕೆಲಸ ಮುಗ್ಗ್ಯಾರನೇ ಅಜ್ಜಿಗೆ ಪೊಂಜೋಕ್ಲೆಗಾಡು ಪೊಂಜೋನಕ್ಲೆಗಾವಡು ಅಂಚ ಪಾಪ ಅವಲ ಜೋಕುಲು ಪೂರ ಎತ್ತನ ಅವಲ ಬಂಗ ನಮಕ್ ಗೊತ್ತುಂಡಾತೆ ಅಂಚ ಜೋಕುಲ್ನ ಕುಂಟಾರ್ದೋಡು ಅಕ್ಲೇನು ಸಾಲೆ ಗಡಪುರೋಡು ಅಕ್ಲೇ ತಿಂಡಿ ಆವೋಡು ಅಡಿಗೆ ಆವೋಡು ಬೊಕ್ಕಲ ಕೆಲವು ಮಾಮಿಯಾರ್ಲೆಗ್ ಒಂಜಿ ಏತು ಬೇಲೆ ಮಲ್ತುಂಡಲ್ಲ ಇಪ್ಪುಜಿ ಅಲ್ಲಕೊಂದು ಪೋಪೋಲು ಒಂದು ಬೇಲೆ ಮಲ್ತದು ಪೋಪೋಲು ಒಂದು ಮನ್ಪುಜೇರು ಅಂಚ ಕೆಲವು ಎಡ್ಡೆ ಪೊಂಜೋನಕಲು ಪೂರ ಇಪ್ಪೇರು ಪೊಂಜೋಕಲು ಪೂರ ಉಪ್ಪೇರು ಕೆಲವು ಬೊರ್ಚಂದ ಬುದ್ಧಿದ ಉಪ್ಪುವ ಅಲೆ ತುಲೆ ಒಂಜಿ ಎಂಕಲ್ನ ಕೈತಲೆ ಒಂಜಿ ಎರೆಗ ಕಾಸು ಕೊರ್ದು ಒಂದು ಎರೇರೆ ಕಾಸು ತಿನ್ಪದೊರ್ತಿರ ಅಡೇ ಮದ್ಮೆ ಆದ್ರೆ ಅಡೇ ವರ್ಷನ ಸೈತೋಲ್ದು ಲಂಚಿನ ಪೊಂಜೋನಕಲು ಇಪ್ಪು ಅಕ್ಲೆಗ್ ಏತ್ ಬಂಗಾಂಡಲ ಮಲ್ಲೆಜಿ ಅಕ್ಲೆ ಬಂಗದ ಗೊತ್ತಿಪ್ಪುಜಿ ಎಲ್ಲಿಪ್ಪು ನಾನು ಅಪ್ಪಮ್ಮನ ಪೋಡ್ಗೆ ಎಜ್ಜಿ ಬಂಗದಲ್ಲ ಗೊತ್ತಿಪ್ಪುಜಿ ಅಂಚಾದಿಪ್ಪುನಾಗ ಅಕ್ಲನ ಜೂವನೆ ಪೋಂಡು ತೋಲೆ ಇಕ್ಕೆ ಹೆಚ್ಚ ಕಂಡನ್ಯಾಗ ಪೂರ ಮೋಸ ಮಲ್ತಂಡ ಮಾಮಿ ಸಮ್ಮಲೆ ಮೋಸ ಮಲ್ತದ್ದು ದಿನದೆತ್ತಂಡ ಕಂಡನ್ಯಾನಿಲ್ಲಾಲು ಅಕ್ಲನ ಜೀವನೆ ಪೋಪುಂಡು ಅನ್ಪುರ ಕುಂದುವೆ ಸಾಕ್ಸಿ ಭಾರಿ ಬೇಜಾರು ಆಪುಂಡು ಮಸ್ತ್ ಬೇಜಾರು ಆಪುಂಡು ಪಂಡ ಎಂಕ್ ಬೇಜಾರು ಆಲ್ ಸೈತಿನಕ್ಕೆ ಬೇಜಾರೇ ಜೇರ್ಲು ಒಂದು ಸೈತಂಡ ಸೈತೆರತ ಪಾಪ ನನ್ನಲ ಬದುಕದು ಬಾಲು ನಾಲು ಇತ್ತೇನು ಒಂಜಿ ಹೆಚ್ಚ ವರ್ಷ ಅಂಡು ಒಂಜಿ 20 ವರ್ಷ 22 23 ವರ್ಷ 25ನೇ ವರ್ಷ ಬತ್ತಗಾವು ಅಂಡ ನನ್ನಲ್ಲ ಅಲೆಗ್ ಒಂದು ಬದುಕರೆ ಇತ್ತುಂಡ ಅತ್ತಂದು ಆಪುಂಡು ಇಂಚ ಸೈನಾಗ ಆನನ ಬೇಜಾರು ಆಪುಂಡು ಆಯನ ಪಾಪ ನನ್ನ ಏತ್ ಖರ್ಚು ಮಲ್ತದ್ದು ಪೂರ ಸೈತೆ ಮಾತ ಬರ್ದು 10 ಉಂಗಿಲ ಕೂಡ ಮಾರ್ದೋಲ್ಗೆ ಒಂಜಿ ಕಮ್ಮಿ ಬಂಡಲ ಒಂಜಿ 30 ಲಕ್ಷದ ಮುಟ್ಟ ಬಂಗಾರ ಮಾರ್ದು ಏರೇರೇ ಕೊರ್ದು ಸೈತೋಲ್ಲ ಅಲ್ಲ ಅವು ಮಂಡೆ ವೆಚ್ಚೇಜಿ ಬೇಜಾರೇಜಿ ಅಂಡ ಬಂಗಾರ ಪೋಂಡ ಅತ್ತಂದು ಬೇಜಾರು ಇತ್ತದ ಕಾಲೋಡು ನಮಕ್ ಒಂಜಿ ಕಾಲು ಪವನ್ ಬಂಗಾರ ದೆಪ್ಪಾರ್ಲ ಇತ್ತು ಆತುಂಡು 20,000 ಮುಟ್ಟ ಆತುಂಡು ಒಂಜಿ ಗ್ರಾಮಿಗೆ 20,000 ಮುಟ್ಟ ಒಂದು ಬರ್ತುಂಡು ಅಂಚಾದಪ್ಪುನಾಗ ನಮಕ್ ಏತ್ ಬಂಗೋಡು ಒಂಜಿ ಆಯೆ ಪಿದೆಯವ್ರಿಗೆ ಬೋದು ಓಲೋಲು ಬೆಂದದು ಆ ಬಂಗಾರ ಮಲ್ಪ ಅದನ್ನ ಪಾಪ ಬೆಗಾರ್ಸಿ ಇಂಟದ ಬೇಲೆ ಮಲ್ತದನ್ನೇನು ಲಗಾಡ್ದೆತ್ತೋಲ್ಲ ಲಂಚ ಆಪುಂಡು ಅಂಚ ಕೆಲವು ಪುಂಜೋನಕ್ಲೆಗ್ ಪೊಂಜೋಕ್ಲೆಗ್ ಒಂಜಿ ಅವು ಪೂರ ಎಂಕ ಅಂಚ ಪೂರ ಸೈತಂಡ ಬೇಜಾರೇಜಿ ಹೆಚ್ಚ ನನನಲ್ಲ ಇತ್ತೋಲ್ಡ ಬಾರ ಆವಲ್ಲ ಅಲ್ಲಿ ಕುಡಲ್ಲ ಇಲ್ಲ ಅಲ್ದಾಕ್ಲನ್ನ ಇಡೀ ಇಲ್ಲೇ ಮಾರ್ದು ಅಲ್ಲದ ಅನ್ನ ಇಕ್ಕೆ ದೇವೇರು ಮೊಲೆನ್ ದೀಂಡ ಅವನ್ನು ಕೊನೆಯರು ಅವು ಬಿಡ್ಲೆ ನಾನು ಆನಾಗ ಒಂಜಿ ನೆಮ್ಮದಿ ತಿಕ್ಕಂಡೆ ಅವ ಒಂಜಿ ಎಡ್ಡೆ ಹೊಲ್ಪಾಂಡಲ ಒಂಜಿ ಎಡ್ಡೆ ಪೊನ್ನು ತಿಕ್ಕದು ಒಂಜಿ ಮದ್ಮೆ ಅಂಡ ಯಾವ ಒಂದು ಕಾಪು ಎಂಕುಲು ಒಂಜಿ ಎನ್ನೋಡಾತ್ರೆ ಅಂಚ ಓಕೆ ಫ್ರೆಂಡ್ಸ್ ನಿಕ್ಕುಲು ತುಯ್ಯಾರದೆ ಕುಂಟಾರ್ದು ಲಿಕ್ವಿಡ್ ಅವು ಖಂಡಿತವಾದಲ್ಲ ನಿಕ್ಕುಲು ಕನಪಾಲೆ ಆ ಲಿಕ್ವಿಡ್ ಮಸ್ತ್ ಎಡ್ಡೆ ಬರ್ಪುಂಡು ಖಂಡಿತವಾದಲ್ಲ ನಿಕ್ಕುಲು ಅವು ಲಿಕ್ವಿಡ್ ಕನಪಾಲೆ ಅಂಚೆನೆ ಕುಂಟುದಲ್ಲ ಮಸ್ತ್ ಕುರೆ ಪೂರ ಸೋಕು ಪೋಪುಂಡು ಕ್ಲೀನ್ ಆಪುಂಡು ಈ ವಿಡಿಯೋನು ಮಸ್ತ್
ಶೇರ್ ಮಲ್ಪಲೆ ಫ್ರೆಂಡ್ಸ್ ಮಸ್ತ್ ಜನಕ್ಕೆ ಈ ವಿಡಿಯೋನ ಕಡಪುರ್ಲೆ ನಲಿನ್ ಯೂಟ್ಯೂಬ್ ಚಾನಲ್ ಏರ್ ಪೂರ ತೂ ಒಂದಲ್ಲಾರ ಫಸ್ಟ್ ಟೈಮ್ ತೂ ಅಂತ ನಕ್ಲು ಒಂದು ಸಬ್ಸ್ಕ್ರೈಬ್ ಮಲ್ತದ್ದು ತೂಲೆ ಬೊಕ್ಕ ಲೈಕ್ ವರ್ರೆ ಮರಪ್ಪೊಚ್ಚು ಲೈಕ್ ಕೂಡ ಕಮ್ಮಿ ಆಪುಂಡು ಫ್ರೆಂಡ್ಸ್ ನಿಕ್ಲ ಸಪೋರ್ಟ್ ಮುಖ್ಯ ಎಂಕ್ ನಿಕ್ಲ ಸಪೋರ್ಟ್ ಇತ್ತಂಡ ಒಂಜಿ ಬೊಕ್ಕಲ ಮಸ್ತ್ ವೀಡಿಯೋ ಪಾಡ್ದು ಮಸ್ತ್ ದುಂಬು ಬೋಲಿಂದ ಆಪುಂಡು ಎಂಕ್ ನಿಕ್ಲ ಸಪೋರ್ಟ್ ಮುಖ್ಯ ಫ್ರೆಂಡ್ಸ್ ಇತ್ತನೇಟ ಇಂಕ್ ಒರಂಬ ಸಾರ ಜನ ಸಬ್ಸ್ಕ್ರೈಬರ್ ಆಯರ್ ಹೆಂಗೆ ನನ್ನಲ್ಲಿ ಒಂಜಿ ಆಸೆ ಒಂಜಿ 25,000 ಜನ ಸಬ್ಸ್ಕ್ರೈಬರ್ ಆವೊಂದು ಆಸೆ ಎಂಕ್ ಅಂಚ ಏರ್ ಪೂರ ಯೂಟ್ಯೂಬ್ ಚಾನಲ್ ಉಂತದಾರ ಖಂಡಿತವಾದಲ ಸುರು ಮಲ್ಪಲೆ ನಿಕ್ಲು ಉಂತ వచ్చి ಯೂಟ್ಯೂಬ್ ಒಂಜಿ ವೀಡಿಯೋ ಪಾಡೋಂದಿಪ್ಪುಲ ಐತಾತಿಗೆ ವೈರಲ್ ಆವೊಂದು ಇಪ್ಪುಂಡು ಐಕ್ಕದಾಲ ನಮಕ್ದಾಲಂದು ಆರೇಜ್ ಒಂಜಿ ಅಲ್ಪಲ ಪೋಯಿನ ಅಲ್ಪಲ ಒಂಜಿ ಅಡಿಗೆ ಮಲ್ಪುನ ಇಂಚಿನಾಂಡಲ ಒಂಜಿ ಯೂಟ್ಯೂಬ್ ಪಾಡೋಂದಿಪ್ಪುಲೆ ಖಂಡಿತವಾದಲ ವೈರಲ್ ಆಪುಂಡು ಅಂಚಾದ್ ಪನೊಂದುಲ್ಲೆ ಯಾನ್ ಬೊಕ್ಕ ಅಂಚೆನೆ ಏರು ಪೂರ ನಿಕುಲು ಅವು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಕಮೆಂಟ್ ಕೂಡ ಪಾಡ್ಲೆ ಖಂಡಿತವಾದ್ಲೆ ರಿಪ್ಲೈ ಕೊರ್ಪೆ ಕಮೆಂಟ್ ಕೂಡ ಪಾಡ್ಲೆ ಅಂಚೆನೆ ಈ ವಿಡಿಯೋನು ಇನಿಕ್ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ಅನ್ನಿಕ್ಲೆ ಖಂಡಿತವಾದಲ ತಿಕ್ಕುವೆ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ಯಾನು ತಿಕ್ಕುವೆ ನಿಕ್ಲೆಗ ಅಂಚಾದುಪ್ಪುನಾಗ ನಮ್ಮನ್ನು ಮಾತೇರ್ಲ ದೇವೇರು ಆರೋಗ್ಯ ಭಾಗ್ಯ ನೆಮ್ಮದಿ ದುಮ್ಮು ನೆಮ್ಮದಿ ಮುಖ್ಯತೆ ನಮಕ್ ಟೆನ್ಷನ್ ಇಂಜಿನ ಇತ್ತಂಡಲ್ಲ ಅಲ್ಪ ಒಂಜಿ ಟೆನ್ಷನ್ ದಿವಸ ಅಲ್ಪನೆ ಬಿಡುದು ಬೊಕ್ಕ ನೆಮ್ಮದಿ ಉಪ್ಪೋಡು ಅಂಚ ಒಂಜಿ ಖುಷಿ ಉಪ್ಪೋಡು ದಯ ಬಂಡಿತ್ತದ ಒಂಜಿ ಸೈಪುನ ಪೂರ ಕೇನ್ನಾಗ ಇಂಕ್ ನಮಕ್ಕೆ ಟೆನ್ಷನ್ ಆಪುಂಡು ಐಕ್ ಸಲ ಅದು ಈ ಬೆಸರು ಸುಗಾರ್ ಇತ್ತನಕಲೆಗ್ ಪೂರ ಅವು ಅಂಚ ಸೈಡ್ ಪೋಪುಂಡು ಅಂಚೆ ಇಂಚ ಬನ್ನಾಗ ಮಸ್ತ್ ಬೇಜಾರು ಆಪುಂಡು ಅಂಚಾದು ಪುನಗ ಟೆನ್ಷನ್ ಪೂರ ಬುಡ್ದು ಖುಷಿಟ್ ಉಪ್ಪುಲೆ ಮಸ್ತ್ ಖುಷಿಟ್ ಉಪ್ಪುಲೆ ಅಂಚೆ ನಮ್ಮನ್ನು ದೈವ ದೇವೇರು ಪೂರ ಕಾಪಾಡಾಡುಂದು ಕೇನೊಂದುಲ್ಲೆ ನಮ್ಮನ್ನು ಮಾತೆರೆಲ್ಲ ಈ ವಿಡಿಯೋನು ಇನಿಕ್ ಈ ವಿಡಿಯೋನು ಮುಗಿತೊಂದುಲ್ಲೆ ನಾನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕಗ ಬಾಯ್ ಫ್ರೆಂಡ್ಸ್.